ಹಾಯ್ ಮಾತೆರೆಗ್ಲ ನಮಸ್ಕಾರ ಪಿಂಗರ ಬ್ಲಾಗ್ಸ್ಗೆ ಮಾತೆರೆಗ್ಲ ಸ್ವಾಗತ ಎಂಕಿ ಬಯ್ಯದ ಪೊರ್ತುಗು ಮಾತ ಮಸ್ತ್ ಬೋರ್ ಅನಗ ಉರುವನಗ ಮಾತ ಏನ ಇಲ್ಲ ಕೈತಲ್ಲಿ ಎಲ್ಲೆಲ್ಲಿ ಜೋಕ್ಲು ಮಾತುಲ್ಲೇರು ಅಕ್ಲು ಇಲ್ಲ ಬತ್ತು ಎಂಗ್ಲೊಟ್ಟಿಗೆ ಗೊಬ್ಬುನು ಎಂಗುಲ್ಲ ಎಂಕ್ಲೋರ ಎಂಕ್ಲ ಪ್ರಾಯ ಮದತದ ಆ ಜೋಕ್ಲೊಟ್ಟಿಗೆ ಗೊಬ್ಬುನು ಬಣ್ಣ ಎಂಗೆ ಮಸ್ತ್ ಇಷ್ಟ ಮೂಲುರ್ತಿ ತುಲೆ ಮೊಲೆಗ್ ಸೈಕಲ್ ಪಂಡ ಏತಿ ಇಷ್ಟ ಅಂದೆ ಅನಿಕ್ಲೆ ತೂಪವೆ ಆಯ್ತಾ ಬೇರೆ ಬಲ್ತು ಬೂರುಂಡಲ ಮಲ್ಲೆಜಿ ಸೈಕಲ್ ಮಾತ್ರ ಅಲ್ಲಿ ಬುಡಾಯಲು ಆಣುಲ ಅಲ್ಲಿಗೆ ಸೈಕಲ್ ಕೊರ್ಪುಜೇರು ಆಲ ಸೈಕಲ್ನ ಬುಡ್ಪುಜಾಲು ಪಾಪ ಕೋಡಿದ್ ಬೋಯಲ್ಲ ಅಲ್ಲ ಸೈಕಲ್ ಬೂರು ಏನಿದು ಸೈಕಲ್ ಕುಂಡ ಆ ಖುಷಿ ಪಂದ್ ಪ್ರಯೋಜನಿಜಿ ಮಸ್ತ್ ಖುಷಿ ಟುಪ್ಪಾಲ್ ಅವೇ ಸೈಕಲ್ ಹಿಡ್ದು ಒಂದು ಚೂರು ಮಿನಿ ಅಲ್ಲೇನು ಜಬ್ಡಂಡ ಅಲ್ಲ ಬುಲಿಪು ಪಂಡ ಬುಲಿಪು ಇಂಕ್ಲೆ ಗೌರರ ಆ ಬುಲಿಪುದು ಎಲ್ಲ ಖುಷಿ ಆಪಣ್ ಜೋಗ್ಲು ಬುಲಿಪುನ್ಲ ಖುಷಿ ತೆಲಿಪುನ್ಲ ಖುಷಿ ಅತ್ತೆ ಆ ಬುಲಿಪುನ್ ಒಂಜಿ ಪೊರ್ಲು ನಿಕ್ಲೋರ ತೂವೋಡೆ ಆಲ್ ಕುಲ್ಲಿಜಿಲ್ಲ ಮಲ್ಲೆಜ್ಜಿ ಬೇತಕ್ಲೇನು ಕುಲ್ಲಾದ ಸೈಕಲ್ಡು ಕೊನಾರ ಬಲ್ಲಿ ಜೋಕ್ಲದ ಏತಾಂಡ್ಲ ನಂಜಿ ಅಪ್ಪುಂಡವ್ರ ಅಲೆಗ್ ಅಂಡ ಅಕ್ಲೊಟ್ಟಿಗೆ ಗೊಬ್ಬುಲ್ಲ ಖುಷಿ ಆಪುಂಡು ಸೈಕಲ್ದ ಬೆರಿಯೇ ಬಲಿಪು ಅಲ್ ಸೈಕಲ್ ಪೋಯರ್ನೇ ಬಿಟ್ಪುಜಲ್ಲ ಅಲ್ ಅಲ್ಲ ಕುಲ್ಲ வந்து ಅಲ್ಲಿ ಬಿಟ್ಪುಜ ಅಲ್ಲಿ ಪೋಯಾರೆ ಅಲ್ಲೇ ಕುಲ್ಲಿಯಾರ ಆ ಪೂನ್ಲ ಇಜ್ಜ ಇಟ್ಟು ರಚ್ಚ ಪಸದ ಬುಲಿಪುನು ತೋಲೆ ಮೂಲು ಇತ್ತೆ ಅಲೆನೇ ಕೊನದಿತ್ತೆ ಸೈಕಲ್ಡು ಕುಲ್ಲದನಗ ಆ ಬುಲಿಪು ಪೂರ ಉಂಟದು ಮೋನೆ ತನ್ನಾತಿಗೆ ಅರಳುಂಡಲೆಗ್ ಖುಷಿಟೆ ಅಂಚ ಒಂದು ಮೋಲ್ನಾಗತ್ತೆ ಅಂಡ ಮೂಲರ್ತಿ ಉಲ್ಲಾಲು ಮೋಲ ಬಾರಿ ಕೊಂಡಟದ ಬಾಲೆ ಬಾರಿ ಶೋಕ್ ಪಾತಿರ್ನು ಮೊಲ್ ಮಾತಿರ್ನೊಟ್ಟಿಗೆ ಸೇರು ಜಲ್ ಉರ್ತಿಯೋಪಲ್ ಜಾಸ್ತಿ ಮೊಲು ಕೊರೋನಾನ ಎಂಚ ಪನ್ಪಲ್ ತುಲೆ ಅಲೆಗ್ ರಾ ಬರ್ಪುಜಿ ಲಾ ಪನ್ಪುನು ಅಂಡ ಪಾತಿರ್ನು ತುಲೆ ಹಾಕ್ಯರ ಏರಿಗ ಅಮ್ಮಗ ಹಾಕ್ಯರ ಇಜ್ಜೆ ಅಮ್ಮ ಬಲ್ಸಂ ಬೈದೇರಾ ದಾಯ್ ಪೊಲೀಸ್ ಬತ್ತಿಂದ ಹೀಗೆ ದಾಯ್ ದಾದ ಬಂದು ಅನ್ಪರೆ ಕೊರೋನಾ ಬೈದುಂಡ ಕೊರೋನಾ ವೈರಸ್ ಓ ಅಂಚ ಅಂಚ ಪೊಲೀಸ್ ಬೈದಿನ ಅಂಗಡಿ ಬಂದು ಅನ್ಪರೆ ಬಂಡೇರ ನನ್ನ ಅಮ್ಮನ ಬಲಿಪಾವರಿಗೆ ಬಲಿಪಾವೇರಾ ಓ ಅವಂದು ಸೈಕಲ್ ಪಂಪ್ ಗಾಡಿ ಬಾಡ್ನ ಒಂದು ಏರ್ ನಂಗೆ ಏರ್ದ ಒಂದು ಜಾರುಲ್ಲ ತಂಗಿ ಪೂರ ಟಚ್ಚಿನ ಅಂಚವರವರ ಬೋರನಗ ಮೊಲೇನ್ ಬುಲಿಪಾವುನ್ಲ ಹಿಂಗೆ ಭಾರಿ ಖುಷಿ ಆಪುಂಡು ಮೇನೇಂಡ ಅಂಚ ಒಂದು ಯಾನು ಬೈಯಡು ಟೈಮ್ ಪಾಸ್ ಮನ್ಪುನ ಅಂಚಿನ ಕೆಲವೊಂಜಿ ವೀಡಿಯೋಸ್ ಈ ಜೋಕುಲೊಟ್ಟಿಗೆ ಗೊಬ್ಬುನಗ ಎಂಕ್ಲೆಗೆ ಎಂಕಲ್ನ ಬಾಲ್ಯೆಲ್ಲ ನೆನಪಾಪುಂಡು ಖಂಡಿತವಲ್ಲ ಆ ಬಾಲ್ಯಗೆ ಪಿರಪಾಯರ ಆಪುಜಿ ಮಾತ್ರ ಈ ಜೋಕುಲೊಟ್ಟಿಗೆ ಗೊಬ್ಬುದು ಎಂಕ್ ಟೈಮ್ ಪಾಸ್ ಮನ್ಪರೆ ಆಪುಂಡು ಇಂಚಿನ ಸುಮಾರು ಎಕ್ಸಾಂಪಲ್ಸ್ ನಿಂಕಲ್ ಅಲ್ಪಲ ಉಪ್ಪುಂದೆ ಅನ್ ಎನ್ನಿವೆ ಅಂಚನೆ ನನಾತ್ ಕೆಲವು ವೀಡಿಯೋಸ್ ಉಂಡು ನಿಗ್ಲೆ ತೂಪಾಯರೆ ಐನ ಯಾನು ಕೊಡೊಂಜಿ ವ್ಲಾಗ್ ಖಂಡಿತ ತೂಪಾವೆ ಒಂದು ಎನ್ನ ಇನಿತ ವೀಡಿಯೋ ಎನ್ನ ಬಯ್ಯಡ್ ಎಂಚ ಯಾನ ಟೈಮ್ ಪಾಸ್ ಮನ್ಪೆ ಈ ಜೋಕುನೊಟ್ಟಿಗೆ ಎಂಚ ಯಾನ ಎಂಜಾಯ್ ಮನ್ಪೆ ಈ ಜೋಕುನೊಟ್ಟಿಗೆ ಬಂದು ನನಾತ ಬೇತೆ ವೀಡಿಯೋದೊಟ್ಟಿಗೆ ಕೊಡೋರ ನಿಕ್ಲೆ ಎದುರು ಬರ್ಪೆ ಈ ವಿಡಿಯೋ ನಿಕ್ಲೆ ಮಾತಾರೆಗ್ಲ ಇಷ್ಟ ಏನಿವೆ ಅಂಚನೆ ಎನ್ನ ವೀಡಿಯೋ ದಯಮಲ್ತು ಮಾತಾರ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಎನ್ನ ಚಾನಲ್ನ ಕೊಡೊಂಜಿ ವೀಡಿಯೋದೊಟ್ಟಿಗೆ ನಿಕ್ಲೆ ಎದುರು ಬರ್ಪೆ ಅಡೆ ಮುಟ್ಟ ಮಾತಾರೆಗ್ಲ ಬಾಯ್.